ಸೂಂತಲಾಡಿ ಸ್ವರ್ಣಗಿರಿಯಾಪಿನ ಪೊರ್ತದನ್ನ ಮಣ್ಣದ ಪರಿಮಳ ಪೊರುಂಬುದಿನ ರುಚಿ ಊರೊರ್ಮೆ ಪರಡೊಂದಿಕ್ಕಿಲಕನೆ ತಾರದ ತಾರಾಯಿ ಕಂಡದ ಪೋಪುಂಡು. ಅಟ್ಟದ ಅರಿಮುಡಿ ಕಟ್ಟದ ಕೋರಿ ಮಾಯ ಆಪುಂಡು. ಕಿದೆತ ಏರು ಬೋರಿ ಬೊಲ್ಪಾನಗ ಕಂಡದ ಕೊನಪೇರು. ಸಾಗೋಲಿ ಮಲ್ತ್ ಬೆನಿನ ಕಜಿಪುಕಾಯಿ ಕಲ್ವೆರೆ ಪಾಲಾಪುಂಡು. ಕಲ್ವೆರೆ ಕಾಟ ಜಾಸ್ತಿ ಆಂಡ್, ನನ ಕಾತಂಡ ಆವಂದ್, ಕಲ್ವೆರೆ ಪತ್ತುನ ಬಿಗಿತ್ತ ದೈವನು ಊರುಗು ಕನವುಡಂದು ಕಾಂತು ಬೈದೆ ಬೊಕ್ಕ ಪದುಂಜ ಬೈದೇರ್ ತೆನ್ಕಾಯಿ ರಾಜ್ಯದ ಮಲಯಾಳಿ ದೇಶೊಡುಪ್ಪುನ ಭಾರಿ ಪುಗರ್ತೆದ ಕುಂಟಾಲ ಜಂತ್ರಿ ಕುಂಟಾಲ ಮಂತ್ರಿ ಪನ್ಪಿನ ಬಿರುವ ಮಂತ್ರವಾದಿನಕ್ಲೆನ ಜಾಲ್ಗ್ ಅಜ್ಜ ದೀದ್ ಕಾರ್ ದುಂಬು ಊರುಬೆರ್. ಮಾಯೋಡು ಇರುವೆರ್ ಬೈದಿನೆನ್ ತೂದು ದಾನೆ ಕಜ್ಜೊಡು ಬತ್ತರ್ ಕಾಂತು ಬೈದ, ಪದುಂಜ ಬೈದ ಪಂದ್ ಕುಂಟಾಲ ಜಂತ್ರಿಲು ಕೇಂಡೆರ್. ಸ್ವಾಮೀ, ಎಂಕ್ಲೆ ಇರುವೈಲು ಸುಂತಲಾಡಿದ ಊರುಡು ಕಲ್ವೆರೆ ಕಾಟ ಜಾಸ್ತಿ ಆತ್ಂಡ್. ಇರೆಡ ಒಂಜಿ ಜೋರುದ ಕಲ್ವೆರೆ ಪತ್ತುನ ದೈವ ಉಂಡತ್ತೆ, ಆ ದೈವೊನು ಎಂಕ್ಲೆಗ್ ಕೊರುವರೆ ಕೇನ್ನಗ, ಆತೇನ, ವಾ ದೈವ ನಿಕ್ಕ್, ಮಾಯದ ಮೈಸಂದಾಯೆ ಆವ, ನಾಲ್ಕೈತಾಯೆ ಆವ, ಕಪಡದ ಕಲ್ಲುಟ್ಟಿ ಆವ, ತೂ ಕೊರ್ಪಿನ ತೂಕತ್ತೇರಿ ಆವ, ಮರ್ಲ್ ಕಟ್ಟಾವುನ ಮರ್ಲ್ ಬೂತ ಆವ ಕೇಂಡೆರ್ ಜಂತ್ರಿಲು. ಬೊಡ್ಚಿ ಬೊಡ್ಚಿ, ಅಂಚಿನ ಸಾರತ್ತೊಂಜಿ ದೈವೊಳು ಎಂಕ್ಲೆನ ಊರುಡುಲ್ಲ. ಈರ್ ನಿತ್ಯ ಪೇರ್ ನೀರ್ ಪೂ ಹೋಮ ಜಪ ತಪ ನೇಮ ಮಲ್ತೊಂದು ಬರ್ಪುನ ಗುಬ್ಬಿ ದೇವೆರೆ ಎಡತ ಭಾಗಡುಪ್ಪುನ ಆ ಸತ್ಯ ಅಪ್ಪೆ ಮಂತ್ರ ದೇವತೆನ ಕೊರಿಯೆರ್ಡ ಆ ದೈವೊನು ಸಂತೋಷೊಡು ಎಂಕಲ್ನ ಊರುಗು ಕೊಣಪ ಕೈ ಏರ್ದ್ ಕೊರ್ಲೆಂದ್ ಇರುವೆರ್ ಕೇನೊನುವೆರ್. ದ ಕಾಂತು ಪದುಂಜ ನಿಕುಲು ಕೇನ್ನ ಆ ಸತ್ಯ ಸಾಮಾನ್ಯದ ದೈವತ್ತ್. ಅಳೆನ್ ಒರ ಒರ್ಂಬ ಜನ ನವನಾಥ ಸನ್ಯಾಸಿನಕ್ಲು ತಪಸ್ಸುಗು ಕುಲ್ಲುದು ಗಾಯತ್ರಿ ಮಂತ್ರ ಪನ್ಪಿನ ಪೊರ್ತುಡು ಅಪ್ಪೆನ್ ಮಂತ್ರೊಡು ಸಿದ್ಧಿ ಮಲ್ತೆರ್ಗೆ. ಆಂಡ ಅಲೆನ್ ಒಲಿಪೆರೆ ಅಕುಲೆಗ್ಲ ಆಪುಜಿ. ದೈವೊನು ಆಲಿಯೆರೆ ಬಾರಿ ಬಂಗ ಉಂಡು. ಅಲ್ ಎಡ್ಡೆಗ್ ಎಡ್ಡೆ ಹಾಲುಗ್ ಹಾಲು ಅಲೆನ್ ದೂಷಣೆ ಮಲ್ತ್ಂಡ ತರೆದೆರ್ತ್ದ್ ನಡಪೆರೆ ಬುಡಯಲ್. ನಾಶ ಮಲ್ತ್ದ್ ಬುಡುವಲ್. ನಿಕ್ಲೆಗ್ ಆ ದೈವ ಬೋಡಂಡ ನಿಕುಲು ದೇಶ ಸುತ್ತೊಡು, ಬಾಸೆ ಕಲ್ಪೊಡು, ಮಲಯಾಳಿ ಮಂತ್ರೊಡು ಅಲೆನ್ ಸಿದ್ಧಿ ಮಲ್ಪೊಡು ಪನ್ನಪಗನೇ ಇರ್ವೆರ್ ಅಲ್ತ್ರ್ದ್ ಜತ್ತ್ದ್ ಪೋದು ಅಪ್ಪೆನ ಕಾರ್ನಿಕೆಡ್ ಭಾಷೆ ಕಲ್ತ್ ಅಲೆನ್ ಸಿದ್ಧಿ ಮಲ್ಪುವೆರ್. ಸೆರಂಗೊಡ್ಡುದು ದೇಶ ಸುತ್ಯಯೆ, ಬಾಸೆ ಕಲ್ತಯೆ, ಮಲಯಾಳಿ ಮಂತ್ರೊಡಪ್ಪಿನ ಸಿದ್ಧಿ ಮಂತಯೆ ಜಂತ್ರಿಲೆ. ಆ ದೈವೊನು ಸೆರಂಗೊಡ್ಡಿದ್ ಕೊರುವರೆ ಕೇನುವೆರ್. ಆಟಿ ತಿಂಗೊಳುದ ಪದಿಮೂಜಿ ಪೋಪಿನಾನಿ ಬುದಾರ ದಿನತಾನಿ ತುಂಬೆದ ಪೂ, ಬಚಿರ ಬಜ್ಜೈ, ಮುಗಡಲ ತಾರೈ, ಪಿಂಗಾರದ ಪಾಲೆ, ಗಂಧದ ಗುಲಿಗೆದೊಟ್ಟಿಗೆ ಕುಂಟಾಲ ಜಂತ್ರಿಲು ಪಾರ್ವತಿ ಸ್ವರೂಪಿ ಮಂತ್ರದ ಮಂತ್ರ ದೇವತೆನ್ ಕೈಯೆರ್ದ್ ಕೊರ್ಪೆರ್. ಕಾಂತು ಬೈದನ ಬೆರಿಪತ್ತಿನ ಮಂತ್ರಮೂರ್ತಿ ಪೆರಡೆದ ಪಿರವು ಕಿನ್ನಿಲು ಬತ್ತಿನಂಗೆ, ಪೆತ್ತದ ಪಿರವು ಕಂಜಿ ಬತ್ತಿನಂಗೆ, ಸೂಜಿದ ಪಿರವು ನೂಲು ಬತ್ತಿಲಕನೆ ತೆನ್ಕೈ ದೂರದ ಕಟ್ಟೆಮಾರು ಇರುವೆಲು ಸುಂತಲಾಡಿ ಬರ್ಕೆಗ್ ಬರ್ಪಲ್. ಕಾಂತು ಬೈದೆ ಅಪ್ಪೆಗ್ ಸಾನ ಚಾವಡಿ ಕಟ್ಟಯೆರ್. ಪೆಳತ ಮನೆ ಮಂಚಾವು ಮಲ್ಪಯೆರ್. ಅಪ್ಪೆಗ್ ಬೊಳ್ಳಿದ ಪ್ರತಿರೂಪ ಮಲ್ಪಾದ್ ಮಣಿ ನಾಗಬೆತ್ತ ಗಂಟೆ ಪೂರ ಒಪ್ಪಿಸಾದ್ ದಿನಾಲ ಪೂ ನೀರ್ ದೀದ್ ಭಕ್ತಿಡ್ ಕೈ ಮುಗಿಪೆರ್. ಸುಂತುಲಾಡಿ ಬರ್ಕೆ ದಿನ ಆಜಿ ಮೂಜಿ ಪೋವಡಂಡ ಕಂಡಿದಿ ಕಲುವೆರ್ ನೆತ್ತೆರ್ ಕಾರದ್ ಸೈಪೆರ್. ಕಲುವೆರೆಗ್ ಮರ್ಲ್ ಪತ್ತುಂಡು. ರಕ್ಕಸೆರ್ನ ವಂಶನೆ ನಾಶ ಮಲ್ತುದು ಬುಡ್ಪಲಪ್ಪೆ. ಬರ್ಕೆದ ಬಾಮ ದಿನರ್ದ್ ದಿನ ಪೇರ್ ಉರ್ಕರಿಲಕನೆ ಕಂಡೊಡು ಅರಿ ಬಾರ್ ಬುಳೆಪುಂಡು. ಕಜಿಪು ಕಾಯಿ ಪಿರ ಪಸಲ್ ಕೊರ್ಪುಂಡು. ಅವೆನ್ ಮಾತ ತೂಯಿನ ಕಟ್ಟೆಮಾರದ ಜನಕ್ಲೆಗ್ ನಂಜಿ ಮತ್ಸರ ಸುರುವಾಪುಂಡು. ಕಾಂತು ಬೈದನ್ ಚಾವಡಿಗ್ ಲೆಪ್ಪಾವೆರ್ ಅರಸುಲು. ಸುದ್ದಿ ತೆರಿಯಿನ ಕಾಂತು ಭಕ್ತಿಡ್ ಕೈ ಮುಗಿದ್ ಮಂಚಾವುಗು ಪೂನೀರ್ ದೀದ್ ಬೊಲ್ಪು ಪೊತ್ತಾದ್ ಪನ್ಪೆರ್. ಅರಸುಲೆನ ತೀರ್ಮಾನ ದಾದಂದ್ ತೆರಿಯಂದಪ್ಪೆ ಎಂಕ್. ದಾನ್ನ ಪೂರ ನಿಕ್ಕ್ ತೆರಿಯು. ಬಾರ ನಿನ್ನ ಮಿತ್ತ್ ಪಾಡ್ದೆ ಪಂದ್ ಅರಮನೆತ ಚಾವಡಿಗ್ ಕಾರ್ ದೀಪೆರ್. ಅರಸುಲೆಗ್ ಸೊಲ್ಮೆ ಸಂದಾದ್ ಉಂತುಬೆರ್. ದಾನೆ ಕಾಂತು ಬೈದಾ ಈಯೊಂಜಿ ಕಾಟ್ ಬೂತೊನು ನಂಬುದಗೆ? ಅವೆರ್ದ್ ಮೂಲು ಜನಕ್ಲೆಗ್ ದಿನ ದೆಪ್ಪೆರೆ ಬಂಗ ಆಪುಂಡುಗೆತ್ತ. ಒಂಜಾ ಆ ದೈವೊನು ಬುಡೊಡು ಇಜ್ಜಂಡ ನಿನ್ನ ದೈವೊನು ಪತೊಂದು ಸುಂತಲಾಡಿ ಬರ್ಕೆ ಬುಡ್ದು ಪೋವೊಡು ಪನ್ನಗ, ಉಲ್ಲಯ್ಯ ರಾಜ್ಯನಂಡಲ ಬುಡುವೆ ದೈವೊನೊಂಜಿ ಬುಡಿಯೆರೆ ಆವಂದ್. ಆವು ಅಂಚಂಡ ಇನಿ ನೇಸಾರ ದೇವೆರ್ ಕರಿಕಂತೊಡ್ದುಂಬು ನಿನ್ನ ದೈವೊನು ಪತೊಂದು ದೇಸಂತ್ರಿ ಆವೊಡು ಪಂದ್ ಕಟ್ಟಾಪನೆ ಮಂತೆರ್ ಅರಸೆರ್. ಕಾಂತು ಬೈದನ ಬಂಜಿಗ್ ಕಲ್ಲ್ ಪಾಡ್ಲೆಕಾಂಡ್. ಆಂಡಲ ಪಾತೆರ ತಪ್ಪಂದೆ ಅರಸುಲೆನ ಅಪ್ಪನೆಗ್ ತರೆ ತಗ್ಗಾದ್ ಮಂಚಾವುನು ತರೆಟ್ ತುಂಬೊಂದು ಸೀಕಾಯಿ ಗುಂಡಿ ಕಡತ್ದ್ ನಡು ಸುದೆಕ್ ಬನ್ನಗ ಅವುಲು ಮಲ್ಲ ಕಲ್ಲ್ದ ಬಂಡೆದ ಮಿತ್ತ್ ಮಂಚಾವುನು ದೀದ್ ಕುಲ್ಲುಬೆರ್. ಕಡು ದುಃಖಡ್ ಕನ ನೀರ್ ದೆಪ್ಪುನಗ ಅಪ್ಪೆ ನನ ಎಂಕ್ ಈಯೇ ಗತಿ ಪಂದ್ ಬೇಜಾರ್ಡ್ ಅಡ್ಡ ಬೂರುದು ದುಣ್ಣ ಬುಳಿಪುವೆರ್. ಅವ್ವೇ ಪೊರ್ತುಗ್ ಅಪ್ಪೆ ಮಂತ್ರಜಾವದೆ ಏಲರೆ ವರ್ಸದ ಪೊನ್ನು ಮಗಳಾದ್ ಬತ್ತ್ ಉಂತುವಳ್. ದ ಕಾಂತು ಬೈದ ಲಕ್ಕ್ ಉಂದು ನೀರುಡು ಮೋನೆ ದೆಕ್ಕ್ ಸಮಾಧಾನ ಮಲ್ತೋನು. ಈ ಊರು ಬುಡ್ದು ಪೋವೊಡು ಪಂದ್ ಇಜ್ಜಿ. ಅರಸೆರ್ ನಿನನ್ ಇಂಚ ಊರು ಬುಡಿಯೆರೆ ಪಂಡೆರ ಅಂಚೆನೆ ನಿನನ್ ಪಿರಲೆಪ್ಪವೆರ್. ಪಂಡುದು ಅಪ್ಪೆ ಅಭಯ ಕೊರ್ದು ಮಾಯ ಆಪಲ್. ಕಾಂತು ಧೈರ್ಯಡೆ ಇಲ್ಲಡೆ ಪೋಪೆ. ಅಪ್ಪೆ ಮಂತ್ರಮೂರ್ತಿ ಕಟ್ಟೆಮಾರದ ಅರಮನೆಗ್ ಕನ್ನ ದೃಷ್ಟಿ ಪಾಡುವಲ್. ಪಟ್ಟದ ಆನೆಗ್ ಮರ್ಲ್ ಕಟ್ಟಾಯಲು. ಕಿದೆತ ಗಿಡಿರ್ಲೆಗ್ ಪಾರ ಪಾಡ್ದ್ ಅರೆದ್ ಅರೆದುದು ನಾಲಾಯಿ ಪಿದಯಿ ಪಾಡ್ದ್ ಕಿರ್ಪಯಲ್. ಪೆತ್ತೊಳು ದಂಟುದು ತಾಡಿಯೆರೆ ಬರ್ಪ. ಇಡೀ ಅರಮನೆ ಸುಡು ಸುಕಾರಿ ಆಪುಂಡು. ಉಂದು ದಾನೆ ಕಲ್ಜಿಗಾಂದ್ ಪಂಡುದು ಬಲಿಯಾನ ಬರ್ರ ಪನ್ಪೆರ್. ಬಳಿಮೆ ಪಾಡ್ದ್ ತೂನಗ ಅಪ್ಪೆ ಮಂತ್ರ ದೇವತೆನ ಉಪದ್ರಂದ್ ತೋಜುದು ಬರ್ಪುಂಡು. ಕಾಂತುನು ಪಿದಯಿ ಪಾಡ್ಲಕನೆ ಆಯನ ಪಿರಲೆತ್ತುದು ಕ್ಷಮೆ ಕೇಂದ್ ಆಯ್ಗ್ ಸುಂತಲಾಡಿ ಬರ್ಕೆದ 12 ಮುಡಿ ಕಂಡ ದೈವದ ಪುದರುಡು ಬುಡ್ದು ಕೊರಿಯರ್ಡ ಬೈದಿ ಬಂಗ ಸರಿಯಾವು ಅಂದ್ ಬಲಿಮದಾರು ಪನ್ಪೆರ್. ಅವ್ವೇ ರಾತ್ರೆ ಕಾಂತುನು ಲೆಪ್ಪಾದ್ ಅರಸೆರ್ ಕ್ಷಮೆ ಕೇಂದ್ 12 ಮುಡಿ ಕಂಡನ ದೈವದ ಪುದರುಡು ಬರೆದ್ ಕೊರ್ಪೆರ್. ಕಾಂತು ಬೈದೆಲ ಅರಸುಲೆನ ಸರಿಸಮಾನೊಡು ಬೆನ್ನಿ ಬೆನ್ಪೆರ್. ಒಂತೆ ಅಹಂಕಾರ ಕಂತುನಗ ಅಪ್ಪೆ ಆಯಗಲ ತನ್ನ ಸಾರ ಶಕ್ತಿಲೆನ್ ತೋಜಾವಲ್. ಮಲ್ತಿ ತಪ್ಪುಗು ಕಾಂತುಲ ಮಾಪು ನಟ್ಟೊನುವೆ. ಮಂತ್ರ ಜಾವದೆ ಕಾಂತು ಬೈದನ ಪುದರನ್ ನಾಲೂರು ನಾಲ್ ದೇಸೊಗು ಪಸರಿಸಾವಲ್. ಆತ್ ಅತ್ತಂದೆ ಮಾನಬೆರ್ ವರ್ಷಗೊರ ಅಪ್ಪೆಗ್ ಕೊರ್ಪಿನ ಅಂಕ.